ವೆಲ್ಕಮ್ ಟು ಮ್ಯಾಡ್ ಕ್ಯಾಪ್ಟೇಷನ್ ಎಂಕ್ಲನೊಟ್ಟುಗೆಲ್ಲೇರಿ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಪನ್ಪಿನ ಒಂಜಿ ಕೂಟದ ಮಾತಾ ಮೆಂಬರ್ ನಕ್ಲೆ ಎಂಕ್ಲನೊಟ್ಟುಗುಲ್ಲೇರು ಅಕ್ಲನೊಟ್ಟುಗು ಎಂಕ್ಲು ಒಂಜಿ ಶಾರ್ದುಲ ವೇಷ ಪಾಡ್ನ ಒಂಜಿ ಕಾರ್ಯಕ್ರಮ ಉಂಡು ಐತೊಟ್ಟುಗು ಎಂಕ್ಲ ಮ್ಯಾಡ್ ಕ್ಯಾಪ್ಟೇಷನ್ ಟೀಮ್ಲ ಪೋಂದುಲ್ಲ ಆ ಕೂಟದ ಸೇವಾ ಮಾನಿಕ್ಯರ ಐನಂಚಿನ ಅಕ್ಲೆ ಎಂಕ್ಲನೊಟ್ಟುಗುಲ್ಲೇರು ಅಕ್ಲು ಏತು ಮಾತ ಪಾಪದಕ್ಲಿಗೆ ಬೆರಿ ಸಹಾಯ ಆತೇರಿ ಪಂದು ತೆರಿಯೋನ್ಗ ಅಕಲ್ಡನೆ ತೆರಿಯೋನ್ಗ ಬಲೆ ಪೋಯ್ ಇತ್ತ ಎಂಕ್ಲನೊಟ್ಟುಗು ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ದ ಸೇವಾ ಮಾನಿಕ್ಯರ ನಕ್ಲು ಪೂರ ಎಂಕ್ಲನೊಟ್ಟುಗುಲ್ಲೇರು ಇರಗ ಮ್ಯಾಡ್ ಕ್ಯಾಪ್ಟೇಷನ್ಗೆ ಸ್ವಾಗತ ನಿಖಲ್ನ ಟ್ರಸ್ಟ್ ಏಪ ಸ್ಟಾರ್ಟ್ ಆತಂಡು ದುಂಬತ್ತಾದ ನಮ್ಮ ಒಂಜಿ ಲೋಕನ ಕಾಪುನಂಚಿನ ಕಟ್ಟಿದಪ್ಪೆನ್ನು ಇನ್ನೊಂದು ಈ ಜಾಗಡೆ ನೆಲೆಯಾಯನಂಚಿನ ದೈವದೇವರನ್ನು ಸ್ಮರಣೆ ಮಂತೊಂದು ಬೊಕ್ಕ ನಿಖಿಲ ಚಾನಲ್ಗಳ ಮಸ್ತ್ ಎಂಗ್ಲೆ ಸಪೋರ್ಟ್ ಮಾಡ್ಪಾರ ಬೈತ ನಿಖಿಲ ಚಾನಲ್ಗಳದ್ದು ದುಂಬತ್ತಾದ ಒಂಜಿ ಸೊಲ್ಮೇನು ಪನ್ನೊಂದು ನಮ್ಮ ಟ್ರಸ್ಟ್ ಒಂಜಿ ಸಾಮಾಜಿಕ ಜಾಲತಾಣಗಳ ಒಂಜಿ ಮುಖಾಂತರ 2014 ಆಗಸ್ಟ್ 14 ಈ ಕೂಟನ ಎಂಕ್ಲು ಮಾತ ಒಂಜಿ ಸಾಮಾಜಿಕ ಜಾಲತಾಣಗಳ ಮೂಲಕ ಎಂಕ್ಲು ರಚನೆ ಮಂತಿದ ಪಂಡ ಎಂಕ್ಲು ಒಂಜಿ ಜವನಿಯರು ಪೂರ ಸೇರ್ದು ಎಂಕ್ಲು ಒಂಜಿ ಮನಸ್ಸರಿತ್ತಿನ ಒಂಜಿ ಭಾವನೆಯನ್ನು ಪೂರ ಒಂಜಿ ಎಂಕ್ಲು ವಿನಿಮಯ ಮಂತೊಂದು ಪೋಯ ಪಂಡ ನಮ್ಮ ಕಷ್ಟಡೆ ಇತ್ತ ನನ್ನೋರಿಯಾಗ ನಮ್ಮರ್ ದಾಪಿನ ಒಂಜಿ ಸೇವೆ ಮನ್ಪೊಡು ನಮಕ್ ಬೈದಿನ ಕಷ್ಟ ನನ್ನೋರಿಯಾಗ ಬರ್ರೆ ಬಲ್ಲಿ ಪನ್ಪುನ ಒಂಜಿ ಉದ್ದೇಶ ದೀವು ಒಂದು ವಿನಿಮಯ ಮಂತೊಂದು ಒಂಜಿ ಆಜು ವರ್ಷ ದುಂಬು ಎಂಕ್ಲು ಕೂಟನ ಒಂಜಿ ಕಡಿಲಪ್ಪನ ಒಂಜಿ ಅನುಗ್ರಹಟ್ಟು ಎಂಕ್ಲು ಒಂಜಿ ಕಟ್ಟಿದ ಇನಿಕಾನ ಒಂಜಿ ಆಜು ವರ್ಷ ಈ ಕೂಟ ಒಂಜಿ ಪೋಂದುಂಡು ಇತ್ತ ಎಂಕ್ಲು 7ನೇ ವರ್ಷದ ಒಂಜಿ ಸೇವಾಪಾಯನಡುಲ್ಲ ನಿಖಲ ಮಾತಲ ಸಹಕಾರಡು. ಓಕೆ ಈಗ ಟ್ರಸ್ಟ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಏತು ಜನ ಇಡ್ದೆ ನಿಖಲ ಸ್ಟಾರ್ಟ್ ಆಯ್ನ ಕೂಟ ಅಂದು ಇತ್ತೆ ಒಂಜಿ ಏತು ಜನಕ್ಕೆ ಎತ್ತದಾರೆ ನಿಖಲು ಟ್ರಸ್ಟ್ ಶುರುವಾನಾಗ ಎಂಕ್ಲು ಆತೀತು ಜನ ಪಂಡದ ಹಲೆಜ್ಜಿ ಎಂಕ್ಲು ಪೂರ ಜವನಿಯರು ಪೂರ ಎಂಕ್ಲು ಒಂಜಿ ಪಾತ್ರಗ ತಾವೊಂದು ಎಂಕ್ಲನ ಮನಸ್ಸರಿತ್ತಿನ ಒಂಜಿ ಭಾವನೆಯನ್ನು ಪೂರ ಎಂಕ್ಲು ಪಟ್ಟೊಂದು ಈ ಕೂಟನ ಎಂಕ್ಲು ರಚನೆ ಮಂತದ ಐದು ಬೊಕ್ಕ ಎಂಕ್ಲನ ಈ ಕೂಟದ ಒಂಜಿ ಸೇವೆಯನ್ನು ಪೂರ ತೂದು ಈ ಸೋಷಿಯಲ್ ಮೀಡಿಯಾಡೆ ಅವಾರ್ಡ್ ಅತ್ತನ ಎಂಕ್ಲನ ಪರಿಚಯದಕ್ಲೆ ಅವಾರ್ಡ್ ಎಂಕ್ಲೊಟ್ಟಿಗೆ ಬತ್ತದು ಒಂಜಿ ಸೇರೊಂದೇರು ನನಾತ್ ಜನಕ್ಕಲು ನಮ್ಮೊಟ್ಟಿಗೆ ಇತ್ತದ ಅವಳ ಒಂಜಿ ಯುವ ಸಮಾಜ ಎಂಕ್ಲನ ಈ ಕೂಟದೊಟ್ಟಿಗೆ ಬತ್ತದು ಒಂಜಿ ಕಷ್ಟ ದಿಪ್ಪುನಕ್ಲೆ ಒಂಜಿ ಬೆರಿಸಾಯ ದಿಪ್ಪುಡು ಪಂಡದು ನಾನು ಈ ಪೊರ್ತುರ್ಕೆ ಏನೊಂದಿಲ್ಲ. ಓಕೆ ಇತ್ತನೇಟ ನಿಖಲ್ ಒಂಜಿ ಏತು ಜನಕ್ಕೆ ಹೆಲ್ಪ್ ಮಂತಿಪ್ಪಾರು ಆಯ್ತು ಒಂಜಿ ಟೋಟಲ್ ಕಾಸಿ ಏತ ಆದಿಪ್ಪು ನಿಖಲ್ ಕೊರೋನಾ ಎಂಕ್ಲು ತೀರ ಪಂಡ ಸುರುತ ಒಂಜಿ ತಿಂಗಳು 2014 ಪಂಡ ಆಜು ವರ್ಷಾಗ ಪಿರಾವು ಸುರುಕ್ ಎಂಕ್ಲು ಒಂಜಿ ಆತಲ ಯೋಜನೆ ಪೂರ ಎಂಕ್ಲ ಯೋಚನೆ ಪೂರ ದಾಲ ಎಜ್ಜಂಡು ದಾಪನ ಎಂಕ್ಲೆಗೆ ಈ ಒಂಜಿ ಸೇವೆ ಮನ್ಪುನ ಒಂಜಿ ಅನುಭವ ಎಜ್ಜಂಡು ಪಂಡ ಎಂಕ್ಲು ಅವು ಸುರು ಮಂತೊಂದಿತ್ತಿನ ಆ ಟೈಮುಡು ಎಂಕ್ಲು ಒಂಜಿ ಆಸಕ್ತ ಕುಟುಂಬಕ್ಕೆ ಎಂಕ್ಲು ಸಹಾಯ ಮನ್ಪರೆ ಪೋಯ ಅಂಚನೊಂಜಿ 3 ತಿಂಗಳು ಇಂಚನ ಎಂಕ್ಲು ದುಂಬು ಪೋನಾಗ ಈ ಸಮಾಜದ ಸಹಕಾರ ಬೊಕ್ಕ ಇತ್ತದೊಂಜಿ ಜವನಿಯರನ್ನ ಪೂರ ಸಹಕಾರ ಬತ್ತಂಡು ಅಂಚ ಒಂಜಿ ಕುಟುಂಬಕ್ಕೆ ಎಂಕ್ಲು ಸೇವೆ ಮನ್ಪರೆ ಮಂತೊಂದಿತ್ತಿನ ಎಂಕ್ಲು ಒಂಜಿ ಐನು ರಡ್ಡ್ ಕುಟುಂಬಕ್ಕೆ ಎಂಕ್ಲು ಸೇವೆ ಮಂತೊಂದು ಪೋಯ ಐದು ಬೊಕ್ಕ ಇಂಚನೆ ಕಂಟಿನ್ಯೂ ಒಂದು ಪೋದು ಈತನೊಟ್ಟು ಎಂಕ್ಲು ಸಾಧಾರಣ ಒಂಜಿ 440 ಒಂಜಿ ಕುಟುಂಬದ ಜಾಸ್ತಿ ಎಂಕ್ಲು ಒಂಜಿ ಸಹಾಯ ಮಂತದ ಒಂಜಿ ಸಾಧಾರಣ ಒಂಜಿ 51 ಲಕ್ಷದ ಜಾಸ್ತಿ ಎಂಕ್ಲು ಅಕ್ಲೆಗ್ ನೆರವಾತ ಬೊಕ್ಕೊಂಜಿ ಕರಿನ ಸಲ ಒಂಜಿ ಕೊರೋನಾ ಈ ಸಂದರ್ಭಡ್ ಎಂಕ್ಲು ಒಂಜಿ ಕಷ್ಟಡಿತ್ತಿನಕ್ಲೆ ಒಂಜಿ ಆಹಾರ ಕಿಟ್ಲ ವಿತರಣೆ ಮಂತದ ಬೊಕ್ಕ ಈ ಜಾತ್ರೋತ್ಸವದ ಬೊಕ್ಕ ಬ್ರಹ್ಮಕಲಸ ಓಲಂಡ್ಲ ಇತ್ತಂಡ ಅಲ್ಪ ಎಂಕ್ಲು ಭಾವತಿ ಭಿಕ್ಷಾಂದೇವಿ ಪಂದು ವೇಸಪಾರ್ದು ಕಲೆಕ್ಷನ್ ಮಂತದ ಒಂದು ವಿಸರ್ಜನ ಜೋಕ್ಲೆಗೆ ಎಂಕಲೆ ವಿನಿಯೋಗ ಮಂತ ಬೊಕ್ಕ ಓಲಾಂಡಲ ಸ್ವಚ್ಛತಾ ಕಾರ್ಯಕ್ರಮ ಅಲ್ಪ ಸ್ವಚ್ಛತೆ ಪೋದು ಮಂತ ಇಂತ ಬೊಕ್ಕ ಟ್ರಸ್ಟ್ದ ಅದನ್ನು ರಕ್ತದ ಬೇಡಿಕೆ ಇತ್ತಿಂದ ಎಂಗ ಟ್ರಸ್ಟ್ದ ಮುಖಾಂತರ ರಕ್ತ ಕೊರಂತ ಅಂಚ ಹಲವಾರು ಯೋಜನೆ ಎಂಕಲ್ನ ದುಂಬುಂಡು ಆ ಯೋಜನೆಗೆ ನಿಖಲ ಮಾತ ಸಹಕಾರ ಬೋದು. ಓಕೆ ನಿಖಲಿತ್ತ ಒಂಜಿ ನಿಶಾ ಶಕ್ತಿನ ಒಂಜಿ ಸೆಲೆಕ್ಟ್ ಮನ್ಪುನಾಗ ಎಂಚ ಇಂಚು ಆಯ್ಕೆ ಮನ್ಪರ್ ನಿಖಲು ಬೊಕ್ಕ ಐಕ್ ಇತ್ತ ದುಡ್ಡೆಂಚ ಕಲೆಕ್ಟ್ ಮನ್ಪುನ ನಿಖಲು ಒಂಜಿ ವಿಧಾನ ಪಂಡರ್ ಭೌತಿ ಭಿಕ್ಷಾಂದೇವಿಂದ ಬೇತೆ ವಿಧಾನಡ್ ಆನ್ಲೈನ್ ಪೇಮೆಂಟ್ ಅಂಚ ಪೂರ ಅಕ್ಸೆಪ್ಟ್ ಮನ್ಪರ ಅವು ಎಂಚ ಆಯ್ತಾ ಆಯ್ಕೆಲ್ಲ ಎಂಚ ಮನ್ಪರ ಒಂಜಿ ತಿರಿಪಾಲೆ ಪಂಡ ಎಂಕ್ಲ ಭೌತಿ ಭಿಕ್ಷಾಂದೇವಿ ವರ್ಷದ ಎಂಕ್ಲು ಒಂಜಿ ಧಾರ್ಮಿಕ ಕ್ಷೇತ್ರ ನಡ್ಪಂಚ ಉತ್ಸವ ಸಂದರ್ಭ ಎಂಕ್ಲು ಭೌತಿ ಭಿಕ್ಷಾಂದೇವಿ ಮನ್ಪ ಆಂಡ ನಮ್ಮ ಟ್ರಸ್ಟೆಡ್ ಪ್ರತಿ ತಿಂಗಳು ಒಂಜಿ ರಡ್ಡಿಜ್ಜಿನ ಮೂಜಿ ಫ್ಯಾಮಿಲಿಗೆ ಎಂಕ್ಲು ಧನಸಹಾಯ ಮಂತೊಂದುಲ್ಲ ಅವು ನಮ್ಮ ಕೂಟಡಿತ್ತಿನ ಜವನೀರು ಅತ್ತಂಡ ಪಿದಾಯಡ್ ಎರಡಂಡ ಎಂಕ್ಲು ಇಂಚಂಚ ಎಂಕ್ಲೆಗ್ ಕುಟುಂಬಕ್ಕೆ ಎಂಕ್ಲು ನೆರವಾಗೊಂದುಲ್ಲ ನಿಕ್ಲೆಡ್ ದಾಪಿನ ಒಂಜಿ ಧನಸಹಾಯ ಕೊರದು ಸಹಕಾರ ಮನ್ಪುಲೆಂದು ಎಂಕ್ಲಾಡ ಒಂಜಿ ರಿಕ್ವೆಸ್ಟ್ ಮಂತದಕ್ಕೆ ಏನೊಂದಿಲ್ಲ ಅಕ್ಲೆಡ್ ದಾಪಿನ ಸಹಕಾರ ಮಂತೊಂದುಲ್ಲೇರು ಒಂಜಿ ವೇಳೆ ಅಕ್ಲೆಡ್ ಧನಸಹಾಯ ಕೊರ್ರೆ ಹಾಯ್ಜಿಂಡಲ್ಲ ನಮ್ಮ ಟ್ರಸ್ಟ್ದ ಒಂಜಿ ಪೋಸ್ಟರ್ ಪೂರೆಪ್ಪುಂಡು ಐನಕ್ಲೆ ಸೋಷಿಯಲ್ ಮೀಡಿಯಾಡ್ ಶೇರ್ ಮಂತದ್ದು ಮಸ್ತ್ ಒಂಜಿ ಸಹಕಾರ ಕೊರೊಂದುಲ್ಲೇರು. ನಿಖಲ ಸೋಷಿಯಲ್ ಮೀಡಿಯಾದಲ್ಲ ಪೇಜ್ ಮೀನಿ ಉಂಡ ಸೋಷಿಯಲ್ ಮೀಡಿಯಾದ ಪೇಜ್ ಉಂಡು ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಪಂಡದು ಫೇಸ್ಬುಕ್ ಪೇಜ್ ಉಂಡು ಬೊಕ್ಕ ಫೇಸ್ಬುಕ್ ಗ್ರೂಪ್ ಉಂಡು ಬೊಕ್ಕ ಇನ್ಸ್ಟಾಗ್ರಾಮ್ಲ ಐಡಿ ಉಂಡು ಐಕ್ ಮಾತೆರ್ಲ ಪೋದು ಲೈಕ್ ಬೊಕ್ಕ ಶೇರ್ ಕೊರ್ದು ಸಹಕಾರ ಮನ್ಪುಲಿ.
ಓಕೆ ಮುಕಲ್ನ ಸೋಷಲ್ ಮೀಡಿಯಾದ ಫೇಸ್ಬುಕ್ ಪೇಜ್ ಪೂರ ಇನ್ಸ್ಟಾಗ್ರಾಮ್ ಐಡಿ ಪೂರ ಎಂಕಲ್ ಡಿಸ್ಕ್ರಿಪ್ಷನ್ ಪಾಡುವ ನಿಖಿಲ್ ಪೋದು ಫಾಲೋ ಮನ್ಪ್ಲೆ ಐಕ್ ಹೆಲ್ಪ್ ಮನ್ಪ್ಲೆ ಬೊಕ್ಕ ನಿಖಿಲ್ ಇತ್ತ ಒಂಜಿ ಓಕೆ ಕೊರ್ಪುನ ಅಮೌಂಟ್ ವಾರ ರೀತಿ ಕೊರ್ಪರ ನಿಖಿಲ್ ಎಂಕಲ್ ಕೊರ್ಪುನ ಪಂಡ ಈ ಶೈಕ್ಷಣಿಕ ಯೋಜನೆ ಪಂಡದ ಎಂಕಲ್ ಇಪ್ಪುಂಡು ಆ ಶೈಕ್ಷಣಿಕ ಯೋಜನೆ ಪಂಡ ಇತ್ತಂಡ ಅಕ್ಲಿ ಎಂಕಲ್ ಡೈರೆಕ್ಟ್ ಸ್ಕೂಲ್ ಇಜ್ಜಿಂದ ಕಾಲೇಜಿಗೆ ಹೋದು ಎಂಕಲ್ ಡೈರೆಕ್ಟ್ ಕೊರ್ಪ ಆಂಡ ಎಂಕಲ್ ಮಂತ್ಲಿ ಯೋಜನೆ ಮಂತೊಂದಿಲ್ಲ ಆ ಮಂತ್ಲಿ ತಿಂಗಳದ ಯೋಜನೆ ಎಂಕಲ್ ಡೈರೆಕ್ಟ್ ಏರು ಆಸಕ್ತಿ ಇರಲಿಲ್ಲ ಅಕ್ಲೆ ಡೈರೆಕ್ಟ್ ಎಂಕಲ್ ಚಕ್ಕು ಕೊರ್ಪ ಪಂಡ ಕೋಡೆ ಎಂಕಲ್ನ ಕೂಟದ 73 ಜನ ತಿಂಗಳದ ಸೇವೆಯೋಜನೆ ನಮ್ಮ ಪರ್ಣಿಬೈಲ್ದ ಕಲ್ಲುಟೆಪ್ಪೆನ ಸನ್ನಿಧಾನದ ನಡತೇನೆ ಅಲ್ಪ ಒಂಜಿ ರಡ್ಡು ಕುಟುಂಬಕ್ಕೆ ಒಂಜಿ 45,000 ಎಂಕಲ್ ಚಕ್ಕನ ಹಸ್ತಾಂತರ ಅಂತಿದೆ ಇತ್ತೆ ಒಂಜಿ ಇತ್ತೆ ಆಯ್ಕೆ ಮನ್ಪನಾಗ ಡಾಕ್ಯುಮೆಂಟ್ ಬೋರ್ಡು ಅವು ಬೋರ್ಡು ಒಂದು ಪೂರ ಪಂಡರತ್ತೆ ನಿಕ್ಲಾಗ ಎಂಕಲ್ನ ಊರ್ಡು ಒಂಜಿ ಕೆಲವು ಅಶಕ್ತಿ ಇಪ್ಪೇರು ಕೆಲವು ರೀತಿ ವಿಡಿಯೋ ತೊಗೊಂಡಿಪ್ಪ ನಕ್ಲ ಊರ್ಡು ಒಂಜಿ ಅಶಕ್ತಿ ಇಪ್ಪೇರು ಅಕ್ಲೆ ಮಿನಿ ಇತ್ತೆ ನಿಕ್ಲ ಹೆಲ್ಪ್ ಕೇನೋಡು ನಂಡ ನಿಕ್ಲಿಗೆ ಎಂಚ ಕಾಂಟ್ಯಾಕ್ಟ್ ಮನ್ಪೋಡು ನಿಕ್ಲೇನು ಎಂಜಿ ಮತ್ತು ಡಾಕ್ಯುಮೆಂಟ್ ಬೋರ್ಡು ಐನೊಂದು ತೆರಿಪಾವಲಿಯ ಪಂಡ ಇತ್ತ ನಿಕ್ಲ ಊರುಡು ಏರಣ್ಣ ಆಸಕ್ತಿ ಇತ್ತಂಡ ನಿಕ್ಲ ಎಂಕ್ಲೆಗೆ ತೆರಿಪಾವರು ಎಂಕ್ಲೆ ತೆರಿಪಾಯ ಬೊಕ್ಕ ಎಂಕ್ಲೆ ನಿಕ್ಲೆಗೆ ಸೋಷಿಯಲ್ ಮೀಡಿಯಾಡ್ ಎಂಕ್ಲ ಐನು ಕಡಪುಡು ದಾದಾಪುರ ಡಾಕ್ಯುಮೆಂಟ್ ಬೋರ್ಡು ಒಂದು ನಿಕ್ಲು ಬೊಕ್ಕ ಐನು ಅಕ್ಲೆಗೆ ತೆರಿಪಾವರು ಅಕ್ಲೆ ತೆರಿಪದ ಬೊಕ್ಕ ಅಕ್ಲೆ ನಮ್ಮ ಟ್ರಸ್ಟ್ಗೆ ಐನು ಆ ಮನವಿನ ಪೂರ ಡಾಕ್ಯುಮೆಂಟ್ ಓ ಪೂರ ಬೋರ್ಡ ಐನು ನಮ್ಮ ಟ್ರಸ್ಟ್ಗೆ ಪೋಸ್ಟ್ ಮಂತ್ ಬಿಡ್ಪೇರು ಆ ಪೋಸ್ಟ್ ಬತ್ತಿ ಬೊಕ್ಕ ಆ ಐನು ಎಂಕಲ್ ಅಕ್ಲೆಗೆ ಆ ಫ್ಯಾಮಿಲಿನ ಕಾಂಟ್ಯಾಕ್ಟ್ ಮಂತದ್ದು ಬೊಕ್ಕ ನಿಕ್ಲೆಲ್ಲ ತೊಂದ್ಬೋದು ಅಲ್ಪ ಎಂಕಲ್ ಸರ್ವೆ ಮನ್ಪುನ ಕಾರ್ಯ ಮನ್ಪ ಸರ್ವೆ ಮಂತದ್ದು ಅಕ್ಲೆ ಕುಂಜೆಲೆ ಎಲ್ಪ್ ಮನ್ಪುನ ಒಂಜಿ ಪರಿಸ್ಥಿತಿ ಇತ್ತಂಡ ನಮ್ಮ ಕೂಟರ್ದು ಟೀಮುಡು ಪಾತೆರ್ದು ಬೊಕ್ಕ ಅಕ್ಲೆಗೆ ಎಲ್ಪ್ ಮನ್ಪೇರು ಎಂಕಲ್ ತುಂಬ ಬೋಪ ಫೇಸ್ಬುಕ್ ಪೇಜ್ ಬೊಕ್ಕ ದಾದ ಪಂಡ ಎಂಕ್ಲಿತ್ತು ಎಲ್ಪ್ ಮನ್ಪುನ ಪಂಡ ಎಂಕಲ್ ಪ್ರತಿ ಒಂಜಿ ವಿಷಯನ ನಮ್ಮ ಟ್ರಸ್ಟ್ದ ಸೋಷಿಯಲ್ ಮೀಡಿಯಾಡ್ ಪಾಡುವ ದೇ ಪಂಡ ಕೆಲವರಿಗೆ ಅವು ಸೋಷಿಯಲ್ ಮೀಡಿಯಾಡ್ ಪಾಡ್ನ ಒಂಜಿ ಮುಜುಗಾರ ಇಪ್ಪುಂಡು ಅನ್ನ ನಮ್ಮ ಟ್ರಸ್ಟ್ ಅಂತ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ನ ಮಾತ್ರ ನಮ್ಮ ಆ ಒಂಜಿ ಫ್ಯಾಮಿಲಿಗೆ ನಮ್ಮ ಎಲ್ಪ್ ಮನ್ಪೇರು ತುಂಬ ಬೋಪ ಎಂಕಲ್ನ ಕೂಟ ಒಂಜಿ ಶುರುವಾದ ಒಂಜಿ 5 ವರ್ಷ ಅಂಡು ಇತ್ತೆ ಒಂಜಿ 7ನೇ ವರ್ಷದ ಸೇವಾ ಪಯಣ ನಡ್ತೊಂದುಂಡು ಈ ನಿಖಲ್ನ ಮಾತೆರ್ನ ಒಂಜಿ ಸಹಕಾರಡ್ ನಮ್ಮ ಟ್ರಸ್ಟ್ ಒಂಜಿ 440 ಕುಟುಂಬದ ಜಾಸ್ತಿ ಒಂಜಿ ನೆರವು ಮಂತದ ಅಂಚನೆ ಎಂಕಲ್ ಈ ಸಲ ಒಂಜಿ ಮಾರನೇ ಮಿದಿ ಈ ಒಂಜಿ ಶುಭ ಸಂದರ್ಭಡ್ ಎಂಕಲ್ ಒಂಜಿ ಭಾವತಿ ಭಿಕ್ಷಾಂದೇಯಿ ಪಂಡದ ಇಲ್ಲ ಪೋದು ಒಂಜಿ ಪಣವನ್ನು ಒಟ್ಟು ಮನ್ಪನ ಒಂಜಿ ಯೋಜನೆಗೆ ಎಂಕಲ್ ದುಂಬು ಬೈದ ಆ ಐಟು ವೇಸಪಾರ್ದು ಐಟು ಒಟ್ಟಾಯಿನ ಪಣವನ್ನು ಈ ಎಂಕಲ್ ಆಸಕ್ತರೆ ಕೊರ್ಪನ ಪಣದ ಪೂರ ಯೋಜನೆ ಪೂರ ಮಂತ ಆ ವಿಷಯಕ್ಕೆ ನಿಖಲು ಮಾತೆಲ್ಲ ಒಂಜಿ ಸಹಕಾರ ಕೊರಡು ಅಂಚನೆ ಎಂಕಲ್ ಓಲಾಂಡ್ರ ಧಾರ್ಮಿಕ ಕ್ಷೇತ್ರಡಾಪಿನ ಉತ್ಸವಡ್ ಎಂಕಲ್ ಭಾವತಿ ಭಿಕ್ಷಾಂದೇಯಿ ಮಂತೊಂದುಲ್ಲ ಈತನೊಟ್ಟ ಒಂಜಿ 15 ಕಡೆಟ್ ಎಂಕಲ್ ಭಾವತಿ ಭಿಕ್ಷಾಂದೇಯಿ ಯೋಜನೆ ಮಂತದ್ದು ವಿಸರ್ಜನ ಜೋಕ್ಲೆಗ್ ಎಂಕಲ್ ಒಂಜಿ ಹೆಲ್ಪ್ ಮಂತ ಅಂಚನೆ ನನಾತ್ ಎಂಕಲ್ನ ಕೂಟದ ಎದುರು ನನಾತ್ ಯೋಚನೆ ಪೂರ ಉಂಡು ಅವು ಸಕಾರ ಆವಡಂಡ ನಿಖಲ ಮಾತು ಈ ಸಮಾಜದ ಉದರ ದಾನಿಲ್ನ ಸೇವಾ ಮಾನಿಕ್ಯರ್ನ ಸಹಕಾರ ಬೋಡು ಅಂಚನೆ ನಿಖಲೆ ನಮ್ಮ ಟ್ರಸ್ಟ್ಗೆ ದಾಲ ಸೇರ್ರೆ ಮನಸ್ಸಿತ್ತಂಡ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ನಮ್ಮ ಫೇಸ್ಬುಕ್ ಪೇಜ್ ಉಂಡು ಫೇಸ್ಬುಕ್ ಗ್ರೂಪ್ ಉಂಡು ಬೊಕ್ಕ ಫೇಸ್ಬುಕ್ ಐಡಿ ಉಂಡು ಬೊಕ್ಕ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಅಂಚ ಐಟ್ ಬರ್ತದೆ ನಿಕ್ಲೆಗೆ ಎಂಕ್ಲೇನ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಕಾಂಟ್ಯಾಕ್ಟ್ ಮಾಡ್ತದೆ ಎಂಕಲ್ನ ಟ್ರಸ್ಟ್ದ ಪೂರ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ನಿಕ್ಲೆ ಪಂಡದು ಎಂಕಲ್ನ ಟ್ರಸ್ಟ್ದ ವಾಟ್ಸಪ್ ಗ್ರೂಪ್ ನಿಕ್ಲೇನು ಜಾಯಿನ್ ಮನ್ಪ ಬೊಕ್ಕ ನಿಕ್ಲೆದ ಪುನ ಸಹಕಾರ ತಿಂಗಳು ನಡಪನಂಚಿನ ಸೇವಾ ಯೋಜನೆಗೆ ಕೊರೊಂದು ಬರಲಿ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಮುಕುಲು ಭೌತಿ ಭಿಕ್ಷಾಂದೇಹಿ ಪನ್ಪಿನ ಪ್ರೋಗ್ರಾಮ್ದ ಮುಖೇನ ನಿಖಲ್ ಎದುರು ಬರೊಂದುಲ್ಲೆರು ಮುಕುಲ್ನ ಆನ್ಲೈನ್ ಪೇಮೆಂಟ್ ಡೀಟೇಲ್ಸ್ ಡಿಸ್ಕ್ರಿಪ್ಷನ್ ಅಂಚನೆ ಸ್ಕ್ರೀನ್ ಪೋಂದುಂಡು ದಯದಿದ್ದು ದಾನಿಲು ನಿಖಲೆಗೆ ಆಪುನಾಥ ಟ್ರಸ್ಟ್ಗೆ ಸಹಾಯ ಹಸ್ತ ಕೊರಡು ಪಂದಕ್ಕೆ ಏನೊಂದುಲ್ಲ.